ನಮಸ್ಕಾರ ಬಂಧುಲೆ ಯಾನ್ ನಿಕ್ಲನ ವೆನು ಸುಮಾರು ದಿನ ಆಡು ಯಾನ್ ವಾಯ್ಸ್ ಕೊರ್ದು ವೀಡಿಯೋ ಮನ್ಪಂದೆ ಸುಮಾರು ದಿನ ಆಡು ಎಂಕ್ ಒಲೊಲ್ಡು ಬೇಲೆತ್ತಂಡು ಒಲೊಲ್ ಪಂಡ ಉಬಾರಿಲ್ದು ಒಂತಿದನ್ ಪೋಯರ್ಪಣೆ ಒಂಜ 5 ಕಿಲೋಮೀಟರ್ ಪಂಡ ಒಲೊಲ್ ಬರ್ಪಣೆ ಅಲ್ಪ ಎಂಕ್ ಬೇಲೆತ್ತಂಡು ಅಲ್ಪ ಬೇಲಾದ್ ಬಯ್ಯಾಗ ಬಂದಾಗ ಉಬಾರ್ಡ್ ಸಂಗಮ ಪುನಲಕೆತ್ತಂಡು ಇಂದು ಒಲೊಲ್ದ ಒಂಜೆಲ್ಲೆ ವೀಡಿಯೋ ಮಂತೀನಿ ನಾನು ಸುಮಾರು ತೆಗಡ್ ಬರೆ ಪೂರ ಜಲ್ದಿತ್ತಂಡು ಯಾನ್ ಪ್ರತಿಯೊರಿಡಲ ಒಂಜಿ ಪನ್ಪುನಿಂಚಿನ ಅನ್ಪಂಡ ಬರೆತ್ತ ಕೈತಲು ಆಯನತ್ತು ಉಂತಿರ ಪೋಚಿ ಎರಲು ಉಂತಿತ್ತರ್ನಲ ರಬಕ್ಕೊಂಜಿ ಸೈಡ್ ಪೋಯ್ತರ್ಲಿ ಬೊಕ ಗಾಡಿಲ್ಲಂಚನೆ ಬರೆತ್ತ ಕೈತಲು ಉಂಟು ವಚ್ಚಿ ಏತೋತಿ ಕಟ್ಟಿತ್ತೆ ಗಾಡಿದ ಮಿತ್ತು ಬರೆ ಪೂರ ಜಲ್ದಿ ಬುರ್ದು ಏತೋ ಜಂತ ಜೀವಲ ಪೋತುಂಡು ನಿಕುಲು ಟಿವಿಡ್ ಪೂರ ತೂದಿಪ್ಪರ ಆಯನತ್ತು ಬರೆತ್ತ ಕೈತಲ್ದು ಮತ್ತು ದೂರ ಉಂತಲೆ ಮೂಲ ಸುದೆಟ್ಟು ತೂವೊಲಿ ಒಂಜಿ 90% ನೀರಾದಿತ್ತಂಡು ಒಂಜಿ 2% ಮಾತ್ರ ಬಾಕಿ ಇತ್ತನೆ ಪಂಡ ಎಂಕಲ್ ತೋನಗ ಒಂಜಿ ಫೀಟ್ ಒಂಜರ ಫೀಟ್ ದತ್ತ ಮಾತ್ರ ಬಾಕಿ ಇತ್ತನೆ ಮೂಲು ಜನಕ್ಕುಲು ಪೂರ ತೂವೊಲಿ ಏಪರ ಫುಲ್ ಆಪುನ ಕಾತೊಂದೆರ್ ದಾಯ ಪಂಡ ಸಂಗಮ ಆಪುನ ತೂವಡ್ ಪನ್ಪುನ ಒಂಜಿ ಆಸೆ ಮಾತ್ರ ಇಪ್ಪುಂಡು ಎಂಕ್ಲೆಗ್ಲ ಆಸೆ ಇತ್ತಂಡು ಯಾನ್ಲ ತೂತಿಜಿತ್ ನೆಟ್ಟ ಈ ಸರ್ತಿ ತೂವೊಡ್ನ ಆಸೆ ಇತ್ತಂಡು ತೂಕ ದೇವಸ್ಥಾನದ ಪೋಯಿ ಅಲ್ಪ ಪಾತೆರ್ಲ ನೆಟ್ಟು ಪಣಿಯರ್ನೆ ಮಾರಿ ತೂವೊಲಿತ್ತಂಡು ಎನ್ನ ಚಾನಲ್ನ ಫಸ್ಟ್ ಟೈಮ್ ಏರ್ ತೂವೊಂದುಲ್ಲಾರು ಅಕ್ಲು ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲೆ ನಿಕುಲು ಬೆಲ್ ಬಟನ್ ಪ್ರೆಸ್ ಮಂತಿಜರ್ನಂಡ ಯಾನ್ ಪಾಡ್ನ ವೀಡಿಯೋಸ್ ಪೂರ ನಿಕಲೆ ಬರ್ಪುಜಿ ಮಲೆಯಲಿ ಜೊತೆಯಲಿ ದಿನವಿಡೀ ನೆನೆಯುತ್ತ ಏನೋ ಕುತೂಹಲ ಹೋ ತುಂಬ ಕುತೂಹಲ ಬುಕ್ಕೊಂಜಿ ನಿಕುಲು ತೆಂತೂಲೆ ಪಂಡ ಈ ಇಲ್ಲದನ ವೀಡಿಯೋ ಎತ್ತಿನತ್ತು ಯಾನ್ ವೀಡಿಯೋ ಮಂತೊಂದು ಬಂದಾಗ ಅವಳೊಟ್ಟಿಗೆ ಕವಲವನ್ನು ಬರ್ತಂಡು ಅಲ್ಪ ತುಲೆ ಅರ್ಧ ಹಸಿ ನೀರು ನಂದು ಆತಂಡು ಪಂಡ ಮೊಟ್ಟದ ಬಾಕಿಲು ಮೊಟ್ಟ ನೀರು ಬತ್ತಿತ್ತಂಡು ಅಲ್ಪ ಪಂಡ ದಾಲ್ ಮನ್ಪೆರ ಆಪುಜಿ ಪ್ರಕೃತಿದ ಸಂಗಮ ವಾಡ್ ಪಂಡ ಅಲ್ಪ ನೀರು ಏರೋಡೆ ಆಪುಂಡು ಅಕ್ಲಂತ ತಗ್ಗಡು ಕಟ್ಟಿಂದವರ ಅಲ್ಪ ನೀರು ಪೂರ ಮೊಟ್ಟದ ಬಾಕಿಲು ಮೊಟ್ಟ ಬತ್ತದಂಡು ತೋಟಡ್ಲ ತೂವೊಲಿ ಫುಲ್ಲು ನೀರು ಆತಂಡು ಸಂಗಮ ಮಾಡ್ಕೊಂಡ ನನ್ನಲ ನೀರು ಏರುಂಡು ಅಪ್ಪಗ ಕುಡಲ ನೀರು ಜಾಸ್ತಿ ಬರ್ಪುಂಡು ದಾಲ ಮನ್ಪೆರ ಆಪುಜಿ ಇಂದು ಪೂರ ಪ್ರಕೃತಿದ ನಿಯಮದಲ ಕತ್ಪುಣೆ ನಮ್ಮ ದಾಲ್ ಮನ್ಪೊಲಿ ಪಂಡ ಆಯನತ ನಮ್ಮ ಎತ್ತರಡೆ ಸುದ್ದೆತ್ತಿನಲ್ಪ ಆಯನತ ಎತ್ತರಡೆ ಇಲ್ಲು ಕಟ್ಟೋಡು ಆಪುಂಡು ಸುದ್ದೆ ಲೆವೆಲ್ ನಮ್ಮ ಇಲ್ಲು ಕಟ್ಟೆ ಅಂದಂಡ ದಾಲ ಮನ್ಪೆರ ಆಪುಜಿ ಸಂಗಮದ ಟೈಮುಡು ಈ ಮಲಯಾಳದ ಟೈಮುಡು ನೀರು ಪೂರ ನಮ್ಮ ಇಲ್ಲದ ಹೊಲ ಬರ್ಪುಂಡು ಬೊಕ ಈ ವಿಡಿಯೋ ಮಂತಿನಿ ಎಂಕ್ಲೊಟ್ಟಿಗೆ ಬೇಲೆ ಮನ್ಪುನಾರು ವಿಡಿಯೋ ಮಂತಿನಿ ವಿಡಿಯೋ ಮಂತಿ ಅನ್ ಕೊರ್ಪೆ ಅಂದಿರು ಅಂಡ ವೀಡಿಯೋಡು ಏನು ಬರ್ಪುಜಿ ವೀಡಿಯೋ ದೆತ್ತು ಕೊರ್ಪೆ ಅಂಡಿರು ಅಂಚೆ ದೆತ್ತುದೆರು ಪೋಲು ಒಂದು ಈಪೆಕ್ ಈ ಸೈಡ್ ಸುದ್ದೆದಲತ್ತು ಒಂದು ತೋಟ ಪಂಡ ಸುದೆತ ಲೆವೆಲ್ ಇತ್ತಿನದವರ ಮೂಲ ನೀರು ಎಲ್ಕದಂಡು ಆ ಸೈಡ್ ಈ ಸೈಡ್ ತೋಟ ಎತ್ತಿನಲ್ಪ ಪೂರ ನೀರು ಎಲ್ಕದಂಡು ಅವು ಅವಳು ಮೂಲ ದಾಲತ್ತು ಮಾತಾಟಿಗೆಲ್ಲ ಒಂದು ಜಾತಿಂತೆ ದಾಲ ಮನ್ಪೆರ ಆಪುಜಿ ದೇವೇರ್ನ ಆಶೀರ್ವಾದಡು ಅಕ್ಲ ತೋಟಗಳ ದಾಲ ಅಂದು ಮೂಲು ತೂವೊಲಿ ರೋಡ್ ಸೈಡ್ ಪೂರ ಲಾಲ್ದಕ್ಕೆ ಪೂರ ಅಂತುದೀರು ಪಂಡ ಆ ನಮೂನೆ ಬಡ್ಸ ಪೊಲ್ಪು ಸುರೈನ ಬಡ್ಸ ಕತ್ತಲ ಮುಟ್ಟಲು ಬುಡ್ತುಜಿ ಮಾತಾಡಗಳ ಗೊತ್ತಿತ್ತುಂಡು ಪ್ರತಿಯೊಂದು ಗಿಡ್ಲ ಬತ್ತದ ತೋಜುಂಡು ಎಂಕ್ಲ ವೆಟ್ಲಾಡ್ಲ ಬತ್ತದುಂಡು ಎಡ್ಡೆ ಬಡ್ಸ ಆತದುಂಡು ಒಬ್ಬಾರ್ಡಂತೂ ಪೊರ್ಲುಡೆ ಬತ್ತಿಂಡು ಬಡ್ಸ ದೇವೇರ್ನ ಆಶೀರ್ವಾದನ ದಂದ ಗೊತ್ತುಜಿ ಸಂಗಮ ಆಯರ್ಗೆ ಆ ನಮನೆ ಬಡ್ಸ ಬತ್ತಿನ ಕಿತ್ತಂಡು ಪಂಡ ಪಿದೇಡ್ ಬೇಲೆ ಮನ್ಪುನಕ್ಲೆ ಅಂತೆ ಬಂಗ ಆತಂಡು ಪಂಡ ಎಂಕ್ಲೆ ಪಿದೈ ಬೇಲೆ ಮಂತ್ ಈ ಚಂಡಿ ಪೂರ ಅದು ಅಭ್ಯಾಸ ಆತಂಡು ಪಂಡ ಎಂಕ್ಲನ್ ಬತ್ತು ಪಿದೈಡ್ ಏರ್ ಪೂರ ಬೇಲೆ ಮಂತ್ ಅನ್ಪುವೆರು ಅಕ್ಲೆ ಪೂರ ಈ ಚಂಡಿಲ ಓಡಾಪುಂಡು ದೊಂಬುದ ಪೆಟ್ಲ ತಿಂಡುಂಡಾಪುಂಡು ಇಂಚ ಪೂರ ಇಪ್ಪುಂಡು ದಾಲ ಮನ್ಪೆರ ಆಪುಜಿ ಇತ್ತೆಂಕಲ್ ದೇವಸ್ಥಾನದಡೆ ಬತ್ತ ಅಲ್ಪ ಏತು ನೀರೊಂದು ತೂಕ ತುಂಬು ಜನಕ್ಕುಲ್ಲ ಸುಮಾರು ಜನ ಸೇರ್ದಿರು ರೋಡ್ ಸೈಡ್ ಅಂತೂ ಫುಲ್ಲು ಗಾಡಿ ಎಂಕಲ್ನ ಒಂತೆಕಡೆ ಪಾರ್ಕಿಂಗ್ ಮಂತ್ ದೇವಸ್ಥಾನದ ವಿಡಿಯೋ ಮುಟ್ಟಾಗ ಏನು ವಾಯ್ಸ್ ಕೊಡ್ತೆ ನನ್ನದು ಬುಕ್ಕ ಏನು ವಾಯ್ಸ್ ಕೊಡ್ತಿದ್ದಿ ನ್ಯಾಚುರಲ್ ಆದದ್ದು ವಿಡಿಯೋ ಮಾತೆಲ್ಲ ಎಂಡ್ ಮುಟ್ಟದುಲೆ ಬುಕ್ಕ ಹೆಣ್ಣ ಚಾನಲ್ ಏರ್ಪುರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬೆಲ್ ಬಟನ್ ಪ್ರೆಸ್ ಮಾಡ್ಕೊಳ್ಳಿ ಮಾತ್ರೆಗಳ ನಮಸ್ಕಾರ. ಚಂದ್ರಿ ಜನಗಳ ಬಗ್ಗೆ ತುಂಡು
अच्छा नंबर